Hi guys, welcome to my YouTube channel. ಫೋನ್ ಕೈಟ್ ಕೈಟ್ ಪತೋಲ್ಲಿ ಪತೋ ನನ್ನೆ ಬಿಟ್ಕರ ಬಲ್ಲಿ ಜಪ್ಪರಿಜ್ಜಿ ಓ ಏ ಹೋಯ್ ಉಲೈ ಉಲೈ ಅಪ್ಪೋ ಉಲೈ ಉಲೈ ಹೋಯ್ ದೇ ಪತನ್ ಬರ ಹಾ ಅಪ್ಪೋ ಪತನ್ ಬರ ಹೋಗ್ನೇನಾ ಹಾ ಮೂಲೆ ಇಂಚು ಬರೋದು ಇಂಚೆ ಕೈ ಮುಗಿದು ಜಗತ್ತೋಡು ಸೋಮ್ ಜೋಜ ಕಾಪಲೆ ನನ್ನ ಬಂಗಾರನ ಇಂಚ ಇಂಚ ಸರಿ ಹೊತ್ತು ಇಂಚ ಅವು ಹೆಚ್ಚ ಇಂಚ ಸೋಮ್ ಜೋಜ ಸೋಮ್ ಜೋಜ ಬಕ್ಕ ಇಂಚ ಅನ್ಪೋಡು ಗೊತ್ತಂದೆ ಇಂಚ ಅನ್ಪೋಡು ಇಂಚ ಇಂಚ ಅನ್ಪೋಡು ಇಂಚ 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 ಅಂಚು ಮಕ್ಕಳು ಅಂಚು ಪತನ್ ಪೈ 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 ಸುಖ ಬಿಂಜುವರಿಗೆ ಐಟ್ ಮಾಡ್ದು ಬತ್ತಾನ ಉದ್ಬತ್ತು ಬತ್ತಾನ ಉದ್ಬತ್ತು ನಂದಾ ಹೋಯಾ ದೆಪ್ಪರೆ ಜಾವ್ಲು ಉಲಾಯ್ ಉಲಾಯ್ ಇಷ್ಟೇ ದಾ ಹೋಗ್ಬಿಡ್ತಿ ಹೋಗ್ಬಿಡ್ತಿ ನಿಮ್ಮದೇ ಪುಟ ಸಿಂಪ್ಲಿ ಸಿಂಪ್ಲಿ ಇದರಲ್ಲಿ ಕಂಡು ಈ ಬರ್ಪಾನ ಬರ್ಪಾನ ಒಟ್ಟು ಕೂತ್ವಲ್ಲ ಅಪ್ಪನ ಮೂಕೊಚ್ಚು ತುಕ್ಕ ಹಾಂ ಕುಳ್ಳು ಎಂತು ಎಂಗುಲಿತ್ತೆ ಅಂಗಡಿಗೆ ಪೋರೆತ್ತಂಡು ಅಂಚ ಯಾನು ಬಾಲೆ ಹಸ್ಬೆಂಡ್ ಅಂಗಡಿಗೆ ಬೀದಡ್ಯ ಬೊಕ್ಕ ಗ್ರೂಪ್ದ ಮೀಟಿಂಗ್ ಇತ್ತಂಡು ಅಂಚ ಅಡೇಕ್ಲ ಪೋರೆತ್ತಂಡು ಅಂಚ ಪೋದು ಬತ್ತ ಇನಿ ಎನ್ನ ಹಸ್ಬೆಂಡ್ ಇಲ್ಲಡೆ ಇಪ್ಪೆರ್ತ ಅಂಚಾರು ಚಿಕನ್ ಕಬಾಬ್ ಬೊಕ್ಕ ಚಿಕನ್ ಕರಿ ಮಲ್ಪುಗ ಪಂಡೇರು ಅಂಚ ಪೂರ ಐಟಮ್ ಪೂರ ಕಂತದ್ದು ರೆಡಿ ಮಲ್ತೊಂದಿತ್ತ ಕಬಾಬ್ಗ್ ಪಾಡೆ ಪಾಡೆ ಪೂರ ಪಾಡೆ ಉಪ್ಪು ಚಮಚ ಪೈಟ್ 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 ಸಿರಾ ಹತ್ತು ಕೋರಿದ ಎತ್ತಿತ್ತು ಜಗ ಹಾವು ಎಂದು ಇರ್ಬೇಕಾ ಇಲ್ಲವಾ ಮತ್ತೆ ಕಬಾಬ್ ದಾನ ಸ್ಮೆಲ್ ಬರ್ತದೆ ಹಾಂ ಎನ್ನ ಮೂಕು ಸರಿಜಿ ಇಂಕ ಮೂಕುಡು ಶ್ವಾಸಕ್ಕೆ ತೊಂದ್ರೆ ಒಂದು ಜೇಂಕೆ ಬರೋದು ನಮ್ಮದೆ
ಮೂಲು ಕಬಾಬ್ಗೆ ಪೂರ ರೆಡಿ ಮಲ್ತೀಯ ನಿಖಲ್ ಕೇನೊಲಿ ಈರು ಅಡಿಗೆ ಮಲ್ಪುಜಾರ ಹಸ್ಬೆಂಡ್ ತಾನೇ ಅಡಿಗೆ ಮಲ್ಪುನಂತೆ ದಾಯ ಪಂಡ ಸಂಡೆ ಪಂಡ ರಜೆ ಟೆಪ್ಪೇರು ಅಂಚ ಆರೆ ಮಲ್ತು ಕೊರ್ಪುನು ವೆರೈಟಿ ಮಲ್ತು ಕೊರ್ಪೇರು ಅಂಚ ಎಂಗಾರು ಮಲ್ತಿನ ಇಷ್ಟ ಆಪುಂಡು ಜಾರೆ ಮಲ್ಪೇರು ಸಂಡೆ ಪೂರ ಪಾಡು ದೇ ದೇ ಎಣ್ಣೆ ತಗೊಂಡು ಬೇನೆ ಕೂಡ ಕಬಾಬ್ ಫ್ರೆಶ್ ಕಬಾಬ್ ಖುಷಿ ಆಗೋದಿಲ್ಲ ಕಬಾಬ್ ಪಾಡ್ರದಾಲ ಕಣದಿದೆ ಫೈನಲಿ ಕಬಾಬ್ ಮಲ್ತಾಂಡು ಚೂರು ಫ್ರೈ ಆಂಡು ಅಂಚ ಚೂರು ಕಲರ್ ಚೇಂಜ್ ಆಂಡು ಅದೇ ಎಡ್ಡೆ ಅದಿತ್ತಂಡು ಕಬಾಬ್ ಇಂಚು ಬಲ ಬಾಬು ಅವು ದೆಪ್ಪರ ಬಲ್ಲಿ ಹೇಗಿದೆ ನೋಡ್ರಿ ಮೂಲೊಂಜಿ ಬನಲೆಗೆ ತಂದು ಐಕೆ ಎಣ್ಣೆ ಪಾಡೋಡು ಇಂಗ್ಲ ಸನ್ಫ್ಲವರ್ ಯೂಸ್ ಮಲ್ಪುನು ನೆಕ್ಸ್ಟ್ ಗರಂ ಮಸಾಲ ಚೆಕ್ಕೆ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ದು ಫ್ರೈ ಮಲ್ಪೋಡು ಐಕ್ ಕಾಯಿ ಮುಂಚಿ ಬೇವರೆ ಸೊಪ್ಪು ಫ್ರೈ ಮಲ್ಪೋಡು ಎಂಕ್ಲು ಮೂಲು ದಾಸಿಮಿ ಬುಡ್ದು ಪೋಯ ಅಂಚ ಲಾಸ್ಟ್ಗೆ ಆ್ಯಡ್ ಮಲ್ತ ಬೊಕ್ಕ ಅವೇನು ಸರಿ ಫ್ರೈ ಮಲ್ತಾಯ್ದು ಬೊಕ್ಕ ನೀರುಳ್ಳಿನಿಗೆ ತಂದು ಫ್ರೈ ಮಲ್ಪೋಡು ನೀರುಳ್ಳಿ ಕಂದು ಕಲರ್ ಬನ್ನ ಮುಟ ಫ್ರೈ ಮಲ್ಪೋಡು ಎಡ್ಡೆ ಆಯ್ತು ಬೊಕ್ಕ ಚೂರು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪೋಡು ನೆಕ್ಸ್ಟ್ ಚಿಕನ್ಗೆ ತಂದು ಚೂರು ಮಿಕ್ಸ್ ಮಲ್ಪೋಡು ಆಯ್ತು ಬೊಕ್ಕ ಚೂರು ಉಪ್ಪು ಪಾಡ್ದು ಬೇಯ್ಯರೆ ದೀವೋಡು ಐಕೆ ಎತ್ಪೋಡು ಆತೆ ನೀರು ತೀದು
ಬೇಯರ ಬಿಡೋಡು ನೆಕ್ಸ್ಟ್ ಕುದಿ ಬನ್ನೋಟ ಕಾಪೋಡು ಆಯ್ತು ಬೊಕ ನೆಕ್ಸ್ಟ್ ಮಿಕ್ಸ್ ಮಲ್ದೆನ ಅರೆಪು ಕಡೆದನ ಅರೆಪುನು ಆ್ಯಡ್ ಮಲ್ಪೋಡು ನೆಕ್ಸ್ಟ್ ನೆಕ್ ತಾರೈದ ಬೇರ್ ಪಾಂಡ ಚಿಕನ್ ಕರಿ ರೆಡಿ ಆಪುಂಡು. ವ್ಲೋಗ್ ಇನಿತ ವ್ಲೋಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಕಮೆಂಟ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪುನ ಮದಪೊಚಿ. ಥ್ಯಾಂಕ್ ಯು ಆಲ್.